ಎಂಚ ತಯಾರು ಮಾಡ್ತಾರೆ ನೀತ ತುಳು ಬರೋಂದಿತ್ತು ನರೇಗೆ ಫಸ್ಟ್ ನಿಕೋಲೆ ಅಪ್ರೋಚ್ ಬರೋಂದಿತ್ತು ತುಳು ಒಂದಂತೆ ಬರೋಂದಿತ್ತು ಅಂತೆ ತುಂಡ ಅದು ಬೂರೊಂದಿತ್ತು ತುಳು ಐನಂತೆ ಜಾಯಿಂಟ್ ಮಲ್ಪೆ ಇವನ್ ಹೀರೋಯಿನ್ ಎಂಕ್ಲಿಗೆ ದಾದ ಬೋಡಿತ್ತು ಮನ ಒಂಜಿ ಪೊರ್ಲುದ ಹೀರೋಯಿನ್ ಬೋಡಿತ್ತು ನಾವೇ ಸೂರಜ್ ಎನಿ ಟೈಮ್ ಅಲ್ಲಿ ಫ್ರೇಮ್ಡ್ ಬನ್ನಗ ಪೊಣ್ಣು ಬನ್ನಗ ನಮಕೊಂಜಿ ಖುಷಿ ಅವಳು ಆತ ಎತ್ತೀನಿ ಎಂಗ್ಲ ಮಂಡ್ಯಡೆ ಸಿನಿಮಾದ ಟೈಟಲ್ ಫಸ್ಟ್ ಖಾಲಿ ಸೌಂಡ್ಸ್ ಬೊಕ್ಕ ಲೈಟ್ಸ್ ಬಂದಿತ್ತು ನಂದು ರಾಜ್ ಪನ್ಪಿನ ದಾಯಗ್ ಆ್ಯಡ್ ಮಾಡ್ತಾರೆ ಪಂಡ ರಾಜ್ ಬಿ ಶೆಟ್ಟಿ ನಿಕನ ಫ್ರೆಂಡ್ ಬಂದು ಅರ್ಣಪುದರ್ನ ಆ್ಯಡ್ ಮಾಡ್ತಿನ ಬೊಕ್ಕ ರಾಹುಲ್ ಒಂಜಿ ರಡ್ಡು ಪುದರ್ ಸಜೆಸ್ಟ್ ಮಲ್ದಿತ್ತೆ ರಾಹುಲ್ ರಾಜಣ್ಣನ ಮಗೆ ದೀಕ ಅಂದ್ ಪಂಡ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ಗೆ ಪ್ರಸನ್ನೆರ್ಲ ಪಂಡೇರು ದಾದ ಬುರ್ಚಿ ಭೋಜಣ್ಣೆ ಪಂಡೇರು ದಾದನ ಒಂಜಿ ಅವು ಕುಲ್ಲೊಂದಿಜ್ಜ ಬಂದು ಐಡ್ದು ಬೊಕ್ಕೊಂದು ಓಡೆ ಮುಟ್ಟ ಲಿಂಕ್ ಆಂಡಿಂದ ಬಂದಾಗ ಅವೇ ರಾಜ್ ನಡೆ ಮುಟ್ಟ ಬತ್ತೇನೆ ಬೋಡುಂದೆ ದೀತೇರು ಬತ್ತೇನೆ ಪಂಡ ಎಂಕುಲು ಅಪ್ರೋಚ್ ಮಲ್ತೀನಿ ನಿತಿನ್ ಬಂದು ನಿತಿನ್ ರಾಜ್ ಶೆಟ್ಟಿ ಎನ್ನ ಕ್ಲಾಸ್ಮೇಟ್ ಎನ್ನ ಪಾರ್ಟ್ನರ್ 35 ಲಕ್ಷ ಬಜೆಟ್ಗೆ ನಮ್ಮ ಮಲ್ಪುಗ 37 ಪೂರ ಮುಗಿಯನು ಐಡ್ದಕ್ಕ ಒಂದು ಎಡ್ಡೆ ರೆಡಿ ಆಂಡ್ ನಮ್ಮ ಕೈಡ್ದಕ್ಕ ಐಡ್ದು ಪ್ರಸನ್ನೇರ್ ನಡೆ ಬರ್ಪುನೇರ್ ದುಮ್ಮೆ ಹೆಂಗ್ ಪ್ರೊಡ್ಯೂಸರ್ ರೆಡಿ ಆತೇರು ಆನಂದ್ ಸರ್ ಅರ್ಣ ತಿಕ್ಕಿನ ಬಗ್ಗೆ ಒಂದು ಪನ್ಲೆ ಸ್ಟೋರಿ ಆನಂದ್ ಸರ್ ತಿಕ್ಕಿನತ್ತು ಆನಂದ್ ಸರ್ ಎಂಕಲ್ಲ ಭಾರಿ ಆತ್ಮೀಯರು ದುಮ್ಮೂರ್ದಿಂಚ ಒಯ್ಕಲ ನಮಗೆ ಸಪೋರ್ಟ್ ಮಲ್ತಿರ್ತಾರೆ ನಮ್ಮ ಬಾಯ್ಸ್ಗೆ ನಮ್ಮ ಗ್ರೂಪ್ ಪರಿಚಯ ಉಪ್ಪುನಾರೆ ಅಂಡ್ ಎಂಕಲ್ ಅಪ್ರೋಚ್ ಮಲ್ತೀನಿ ನಿತಿನ್ ಬಂದು ನಿತಿನ್ ರಾಜ್ ಶೆಟ್ಟಿ ಎನ್ನ ಕ್ಲಾಸ್ಮೇಟ್ ಎನ್ನ ಪಾರ್ಟ್ನರ್ ಇಂಚ ಉಂಡು 35 ಲಕ್ಷ ಬಜೆಟ್ಗೆ ನಮ್ಮ ಮಲ್ಪುಗ 37 ಪೂರ ಮುಗಿಯನು ಆಗ ಗೊತ್ತಿಜ್ಜಾಣ ಫಸ್ಟ್ಗೆ ಅಂಚ ಬೊಕ್ಕ ಎಂಗುಲ್ ಪಾತೆರ್ನ ಪಂಡ ಐವಾನ್ ಅಂಚ ಅಂಚ ಸರ್ ಎಂಗುಲ್ ಅಚ್ಪ ಅಂತ ಪಂದಿತ್ತ ಐಟದಲ್ಲ ಮುಚ್ಚು ಮರೆ ಪುರ ದಾಲೇಜ್ ಫಸ್ಟ್ಗೆ ನಮ್ಮ ಆತೆ ಪಾಡ್ನು ಇತ್ತು ಆಮೇಲೆ ಗಿರ್ಗಿಟ್ಟಿಗೆಲ್ಲ ಫಸ್ಟ್ 45 ಲಕ್ಷನೇ ಬಜೆಟ್ ಇತ್ತೀನಿ ಸೊ ಅಂಚ ನಮ್ಮ ಒಂದು ಐದುಲ ಕಮ್ಮಿಡ್ ಮಲ್ಪೋಡು ನಮ್ಮ ಎಂಚಿನ ಬಂದು ಏನೇನು ಬಟ್ ಒಂದು ಪ್ರಾಜೆಕ್ಟ್ ಹೆಂಗೆ ಗೊತ್ತು ಎಲ್ಪ ಏನು ಪಾಪುನೊಂದು ಎಂಗುಲ್ ಎನ್ಯ ಬೇತೆ ಎರಡು ದಾನ್ಲದೇ ತೊಂದು ಮಿನಿ ಮಲ್ಪುನೊಂದು ಬೊಕ್ಕ ಆನಂದ್ ಸರ್ ಪಂಡೇರು ಮಲ್ಪುಗ ನರೇಗ್ಲ ಖುಷಿ ಅನ್ ಮಾತ ಎಕ್ಸ್ಪ್ಲೈನ್ ಮಲ್ತ ಸೊ ಆರ್ಲ ಓಕೆ ಆಯ್ರು ದಾಲ ಆರಂದು ಇಜ್ಜಿ ನಿಕ್ಲೇ ದಾಲ ಎಡ್ಡೆ ಆಪಣ ನೋಡಿ ಎಂಕ ದಾಲ ನೆಟ್ಟ ಲಾಭಾಂಶ ದಾಲ ಬುಡ್ಚಿ ಪಾರ್ ದಿನ ಕಾಸು ನಮಗೆ ಬತ್ತನ ಖುಷಿ ಅಂಚ ಆ ಟೈಪ್ ಹಿಡಿತೇರು ಬೊಕ್ಕ ಭಾರಿ ಎಡ್ಡೆ ಪ್ರೊಡ್ಯೂಸರ್ ಆರು ಭಾರಿ ಎಡ್ಡೆ ಮಣ್ಣ ಭಾರಿ ಎಡ್ಡೆ ಮನುಷ್ಯ ನಮಗೆ ದಾದಾಳ ಒಂಜಿ ಎಡ್ಡೆಕೆಲ್ಲ ಬೇಲೆ ಮಲ್ಪರೆ ಒಂಜಿ ಕಾಸು ಕೊಡ್ದು ನಂಬೆ ಮಲ್ಪುಂಬೆ ಪನ್ಪುನಕುಲು ಉಪ್ಪುನ ಒಂಜಿ ಇಂದು ಉಂದಾಂಡ ಇರೇಗಲ್ಪ ರಿಲೇಷನ್ಶಿಪ್ ದಾಲ ಇಜ್ಜಿ ನಾನು ಕೇತು ಪತಂಪು ಮಲ್ಪು ಐದಾಗ ಅವು ಎಡ್ಡೆ ಅಂಡ್ ಆಳಂಡ ಕೇಂದ್ರ ಜನ ಇಜ್ಜೇರು ಇಂದು ದಾಲ ಇಜ್ಜಿ ಇಂದು ಒಂಜಿ ಮಲ್ಪುಲ್ಲೇ ಅರ್ಥಾಣ ನಿಖಿಲೊಟ್ಟಿಗೆ ಯಾನು ಇಲ್ಲ ಭಾರಿ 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 ವರ್ಕ್ ಬಾರಿ ಡೆಡಿಕೇಶನ್ ಪೂರ ಕಡೆ ಬರ್ಪಿನ ಊರ ಕಡೆ ಸಪೋರ್ಟಿವ್ ಅದು ಉಂತು ನಾವಾಡು ಒಂಜಿ ಸಿಂಗಲ್ ಕಂಟೆಂಟ್ ಬರ್ತು ನಾಲ್ಕು 40 ಜನ ಆತ ಶೇರ್ ಅವೇನು ಪಟ್ಟದ್ದು ಮನುಷ್ಯ ದಾಯಗಂಚ ಮಲ್ಪ ಪನ್ಲೆ ಸೂರಜರೆ ಈ ರೆಡ್ಡೆ ಆದಿತ್ತು ಜನ ರಿಲೇಶನ್ಶಿಪ್ ಎಡ್ಡೆಡಿ ಒಟ್ಟಿಗೆ ಉಪನಗಲಿಂದ ದೀಂದ ಮಾತ್ರ ಆ ರಿಟರ್ನ್ ರೆಸ್ಪೆಕ್ಟ್ ಇದೆ ಗಂಚನೆ ಕರೆಕ್ಟ್ ಆ ರೆಡ್ಡೆ ಒಂದು ಹ್ಯೂಮನ್ ಬೀಯಿಂಗ್ ಅಂಚ ಅದು ಅರ್ನ ಒಟ್ಟು ಗುಲ್ಲೇರು ಅವ್ರು ಕಷ್ಟ ಗುಲ್ಲೇರು ಮಾತಿರ್ನಲ್ಲ ಸುಖ ಕುಲ್ಲೇರ ಗೊತ್ತು ಬಟ್ ಕಷ್ಟಗಾರ ಮಾತಿರ್ನಲ್ಲ ಉಲ್ಲೇರು ಅರೆಡ್ದು ಫಿನಾನ್ಷಿಯಲ್ ಹೆಲ್ಪ್ ಮಲ್ಪೇರ ಆಯ್ಜಿನಲ್ಲ ಅರ ಬತ್ತದ ಬರೀಟ್ ಉಂಟು ಅರ್ಥ ಅವು ಇಂಪಾರ್ಟೆಂಟ್ ಹಾಕೊಂಡು ಸೊ ಅಂಚ ಎಡ್ಡೆ ಪ್ರೊಡ್ಯೂಸರ್ ತಿಕ್ಕೇರು ಎಂಗ್ಲಿಗೆ ಐತ ಒಟ್ಟು ಎಂಗ್ಲ ಕೋ ಪ್ರೊಡ್ಯೂಸರ್ ಅಶೋಕಣ್ಣೆಗ್ಲ ಎಂಗುಲ್ ಪಿಚ್ ಮಲ್ತಾನೇನು ಫಸ್ಟ್ ಇಂಚೆಂಚ ವಿಷಯ ಅಶೋಕಣ್ಣ ಈ ರುಪ್ಪೋಡು ಎಂಕ್ಲಿಗೆ ಅಂಚೆಂಚೆ ಎನ್ನರ್ದು ದಾದ ಮಲ್ಪರ ಅಪ್ಪ ಯಾನುಲ್ಲ ಫುಲ್ ಹೆಂಗೆ ಗುರ್ತಾಯ್ತಾನು ಅಶೋಕಣ್ಣನ ರೋಟ್ರಿ ಕ್ಲಬ್ ಇತ್ತು ರೋಟ್ರಿ ಸೌತ್ ಎಂಕುಲ್ 5 ವರ್ಷದಿಂದ ಚಾಡೆ ಕೊರಿಯೋಗ್ರಫಿ ಮಲ್ತೊಂದಿತ್ತು ಎಂಕಲ್ ನಾವು ಅದೇ ಬೇಲೆ ತಿಂದು ಮೈಮ್ ಕಲ್ಪ ಒಂದಿತ್ತ ಡಾನ್ಸ್ ಡ್ರಾಮಾ ವೆರೈಟಿ ಪೂರ ಕಾಲೇಜ್ ಅವು ಅರ್ನೊಟ್ಟಿಗೆ ತಮಾಷೆ ಫ್ಯಾಕ್ಟ್ರಿ ಇಲ್ಲ ಏನು ಫೋನ್ ಇತ್ತು ಸೊ ಯಾನ ರಾಹುಲ್ ಒಟ್ಟಿಗೆ ಮಲ್ತೊಂದಿತ್ತು ಆ ಜನ ಯಾನ್ ಎಮ್ ಸಿಪ್ನಾಗ ಆಯ್ ಪೋಪುನು ಆ ಎಮ್ ಸಿಪ್ನಾಗ ಯಾನ್ ಅಡೆ ಪೋ ಪ್ಯಾಂಚ ಮೈಮ್ಲ ಶೋ ಮಲ್ತೊಂದಿತ್ತ ಎಂಕಲ್ ನಾಟಕ ಪೂರ ಮಲ್ದ ನಮ್ಮಂದು ಐತೆ ನಮ್ಮ ಭೂತ ಬಿಡ್ತಿನ ಕೋರಿಲ್ಲಕನೆ ನಮ್ಮ ಎಂಚಿನ ತಿಕ್ಕಿ ನಾವು ಮಲ್ಪೋಡು ಜೀವನ ಕೋಡು ಆಂಕರಿಂಗ್ ಮಲ್ತೊಂದಿತ್ತೆ ಅವು ಪೂರ ಮಲ್ತೊಂದಿತ್ತು ಅಂಚಾದ ಅಶೋಕ್ ಕನ್ನಡ ಎಂಕ್ಲೆಗೆ ಅವು ರಿಲೇಷನ್ ಇತ್ತು ಗುಡ್ ವಿಲ್ ದಯಪಂಡ ರೋಟ್ರಿಡ್ ಎಂಕುಲ್ ದಾದ ಮಲ್ತೊಂದಿತ್ತಲ್ಲ ಅವ್ಲು ಹಾಕ್ಲಿಗೆ ಇಷ್ಟ ಒಂದಿತ್ತು ಅಂಕಲ್ ನಕ್ಲಿಗೆ ಆಂಟಿ ನಕ್ಲಿಗೆ ಪೂರ ಎಂಕ್ಲು ಡಾನ್ಸ್ ಡ್ರಾಮಾ ಪೂರ ಕಲ್ಪ ಒಂದಿತ್ತ ಪ್ರೈಸ್ ಹಾಕ ಒಂದಿತ್ತ ಸೊ ಹಾಕ್ಲಿಗೆ ಅವು ಎಂಕುಲ್ಲಾಗಿ ಭಾರಿ ಆತ್ಮೀಯರ್ಲಕ್ಕ ಇತ್ತೇರು ಸೊ ಅಶೋಕ ಕನ್ನಡ ಯಾನು ಇಂಚೆಂಚ ಪಂಡೆ ಇಂಚೆಂಚ ಎಂಕುಲ್ ಮಲ್ತೊಂದುಲ್ಲ ಈ ರೈಕ್ ಇಂಚೆಂಚ ಮಲ್ಪೋಡು ಒಂದು ಬಂದು ಸೊ ಅರೆಗೂ ಖುಷಿ ಅಂಡ್ ಯಾರು ಪಂಡೇರು ಯಾನು ಉಲ್ಲೆ ಅಂತಂದು ಓಕೆ ಎಂಕ್ಲೆ ಜಾಸ್ತಿ ಅಶೋಕಣ್ಣ ಪ್ರೆಷರ್ ಪಾಡ್ರೆ ಇಷ್ಟ ಇಜ್ಜಾಂಡ್ ದಯಪಂಡ ನಮ್ಮ ಈ ಮರಳಿಡ್ ಏರೆರಡ ನಮ್ಮ ಅಂದು ಮಲ್ತದ್ದು ಅವು ಬಂಗಾತೆ ಸೊ ಅರೆಗ್ಲ ಇಂಕುಲ್ ಒಂಜಿ ಇಂಚ ಲಿಮಿಟೇಷನ್ಸ್ ಪೂರ ಪಂಡ ಸೊ ಅರೆನ್ಲ ಇಂಕುಲ್ ಬರ್ಡನ್ಗೆ ಪಾಡ್ಚ ಕಸ್ಟರ್ಡ್ ಪಾಡ್ಚ ಬಟ್ ಕೋ ಪ್ರೊಡ್ಯೂಸರ್ ಆರು ಎಂಚಿನ ಬೋರ್ಡು ಪೂರಾ ಕೊಡ್ತೇನೆ ನಾನು ಎಂಚಿನ ಬೋರ್ಡು ಪೂರ ಕೊಡ್ತೇನೆ
ಸೊ ಭಾರಿ ಖುಷಿ ಆಪುಂಡು ಅಶೋಕಣ್ಣನ ಬಗ್ಗೆ ಪನ್ಪುಂಡು ಬೊಕ್ಕೊಂಜಿ ದಾದ ಗೊತ್ತಿನ ಅಶೋಕಣ್ಣೆ ಉಲ್ಲೇರು ಪಂಡಾಗ ಮಲ್ಲ ಸ್ಟ್ರೆಂತ್ ಇಡೀ ಕುಡ್ಲಾಡ್ ಗೀತಾ ಎಲೆಕ್ಟ್ರಿಕಲ್ಸ್ ಪಂಡ ಒಂಜಿ ಮಲ್ಲ ಇದು ಇಡೀ ಆರು ಸೌಂಡ್ ಸಿಸ್ಟಮ್ ಲೈಟ್ಸ್ ದಕ್ಷಿಣ ಕನ್ನಡದಕ್ಕೆ ಅಧ್ಯಕ್ಷರಾರು ಅಶೋಕ ಅಂದಾರು ಅಶೋಕಣ್ಣ ಗೀತಾ ಎಲೆಕ್ಟ್ರಿಕಲ್ಸ್ ಅದಾನಿ ಮೊಲ್ಲ ಎಲೆಕ್ಟ್ರಿಕಲ್ಸ್ ಅರ್ನ ಒಂಜಿ ಕಿಂಗ್ ಬನೋಲಿ ಒಂಜಿ ಟೈಮ್ದ ಆರ್ ಸೊ ಮಾತೆರ್ಲ ಅರ್ನ ಬಗ್ಗೆ ಗುರ್ತೊಂಡು ಆರ್ ಅಧ್ಯಕ್ಷರ ಅವತ್ತಂದ ಸೊ ಆರ್ ಬತ್ತಂಡ ಇಡೀ ಒಂಜಿ ಸಮುದಾಯ ಬತ್ತಿಲ್ಲ ಕರ್ನೋಟು ಪಂಡ ಇಡೀ ಸೌಂಡ್ ಲೈಟ್ ಸಪೋರ್ಟ್ ಬತ್ತದ ಆಂಡಿರಿಗೆ ದಾಲು ಅಬ್ಜೆಕ್ಷನ್ ಪಾಡ ರಿಚ್ ಆರ್ ಅಧ್ಯಕ್ಷರ ಗುರ್ಕಾರೆ ಅಂಚ ಬೊಕ್ಕ ಈ ಮೇಟ್ ಎಂಕಲ್ ಆನಂದ್ ಸರ್ ಗೆತ್ತೊಂಡ ಇರು ಆರು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಫೋಟೋಗ್ರಾಫರ್ ಅಧ್ಯಕ್ಷ ಎಂಚ ತುಲೆಗೆ ಕೋಇನ್ಸಿಡೆನ್ಸ್ ಕೂಡುದು ಬತ್ತೀನಿ ಪೂರ ಒಟ್ಟಿಗೆ ಬತ್ತಿಲ್ಲ ಅವು ಎಂಕಲ ಪಾರ್ಟ್ನರ್ಸ್ ಇತ್ತ ಮ್ಯಾಂಗೋ ಪಿಕಲ್ದ ಸುಹಾನ್ ಬೊಕ್ಕ ಪವನ್ ಬೊಕ್ಕ ನಿತಿನ್ ಬೊಕ್ಕ ಅರ್ಪಿತ್ ಮೊಕ್ಕಲ್ ನಮ್ಮ ದುಂಬುಡು ದಿನಚೆಲ್ಲ ಪಾರ್ಟ್ನರ್ಸ್ ಓಕೆ ಇದು ಯಾನ್ ರಾಹುಲ್ ಪೂರ ಸೊ ಒಕ್ಕಲ್ ನಮ್ಮ 100% ಉಪ್ಪುವೇರೆ ಹೌದಲ್ಲ ಅಂದಿದ್ದು ಬೊಕ್ಕ ನಮಗೆ ಕೋ ಪ್ರೊಡ್ಯೂಸರ್ ಸೈನ್ ಸೀತಾರಾಮ್ ಶೆಟ್ರ್ ಆರು ನಮಗೆ ಇಲ್ಲು ಬಿಡುದು ಕೊಡ್ತೇವೆ ಒಂಜಿ ಆಯ್ದಕ್ಕ ಅಜಯ್ ಬಾಳಿಗ ಟೆಕ್ ಪ್ರೋ ಸೊಲ್ಯೂಷನ್ಸ್ ಟೆಕ್ನಿಕಲಿ ಇದಾದ ಸಪೋರ್ಟ್ ಬೋರ್ಡ್ ಪೂರ ಆರು ಕೊಡ್ತೇವೆ ಸೊ ಅಂಚಾದ ಅರೆಗ್ಲ ನಮಗೊಂಜಿ ಸ್ಥಾನಮಾನ ನಮಗೆ ಕೊಡ್ದಿರ್ತಾರೆ ಸೊ ಅಂಚಾದ ಈತ ಜನತ ಒಂಜಿ ಟೀಮ್ ಆನಾಗ ಆಟೋಮೆಟಿಕಲಿ ಒಂಚೂರು ರಿಚ್ 100% ಅವು ಬರ್ಪು ನಾವು ಕಾಮಿಡಿ ಹೀರೋಯಿನ್ಸ್ ಆ ಒಂಜಿ ಆಯ್ಕೆ ಎಂಚ ಕಲಾವಿದರ ನಕ್ಲೆ ಎಂಕ್ಲೆ ಗೊತ್ತೇ ಇತ್ತು ಫಸ್ಟ್ ಬರೇನಾಗನೆ ಇಂದು ಮೇರೆ ಮೇರೆಗೆ ಮಲ್ಪ ರವಿರಾಮ ಕುಂಜಗೆ ಓಡೆ ಮುಟ್ಟ ಮಂಡ ದೀಪಕ್ ಪೈಲ್ವಾನ್ ಅರೇನ ರಾಕ್ ಜಿಮ್ ದರೆಗೆ ಎಂದು ಬರೀತೀನಿ ಆರಿನಿ ಪನ್ಪೇರು ದೀಪಕ್ ಅಣ್ಣೆ ತಿಕ್ಕನಾಗ ಎಂಕೊಂಜಿ ನಿಕುಲ್ ಚಾನ್ಸ್ ಕೊಡ್ತಾರೆ ಮಾರಂತ ಯಾಕೆ ನಿಂಕುಲ್ ಚಾನ್ಸ್ ಕೊಡ್ರಿ ಎಂಕುಲ್ ಏರ್ ಕೇನ್ಯ ಎಂಕುಲ್ ಏರ್ಲತ್ ಎಂಕೊಂಜಿ ಟೆನ್ಷನ್ ಆತಿಂದ ಅದೇ ಗೊತ್ತುಂಡೆ ಆರು ಪನ್ಪೇರು ನಿಕುಲ್ ಎಂಕ್ ಇಂಚಪುರ ಮಲ್ದಾರ ಅಂತ ದಾಲಜ್ಜಿ ದೀಪಕ್ ಅಣ್ಣ ದಾಲಜ್ಜಿ ಹೆಂಗ್ ಎನ್ನ ಟೆನ್ಷನ್ ದಾದ ಗೊತ್ತದೆ ಇವತ್ತು ಜಿಮ್ ಗೈಕನೆಕ್ಕ ಪುರ ನಮ್ಮ ತೂತ ಅರ್ನ ಜೀವನೇ ಯಾವು ಕೆರಿಯರ್ನೇ ಯಾವು ಅರ್ಥ ಅನ್ನತ್ತೆ ಯಾನ ಐಕ್ ಪಂಡ ದೀಪಕ್ ಅಣ್ಣ ಎಂಕುಲ್ ಬರೀತಿನ ರೋಲುನು ಒಂಜಿ ವೇಳೆ ಈರ್ ಮಲ್ಪುಜಿ ಪಂತ ಎಂಕುಲ್ ಏರಡ ಮಲ್ಪದೋಡು ದೀಪಕ್ ಅಣ್ಣ ಯಾನ್ ಪಂತ ಎನ್ನ ಟೆನ್ಷನ್ ಅವು ಈರ್ ಪನ್ಪರ್ ಎಂಕ್ ಥ್ಯಾಂಕ್ಸ್ ಕೊರಿ ಈರ್ ಥ್ಯಾಂಕ್ಸ್ ಪನ್ಪರ್ ಎನ್ನ ಟೆನ್ಷನ್ ಅಂದು ಮನ್ ಸೊ ಈರೇಗ್ ಬರೀತಿನ ನೈಟ್ ಇರ್ ಥ್ಯಾಂಕ್ಸ್ ಕೊರೋಡು ಒಂದೇ ಇಜ್ಜಿ ಯು ಆರ್ ಡಿಸರ್ವಿಂಗ್ ದೀಪಕ್ ಅಣ್ಣನೆ ಬೌಲರ್ ಎಂತು ಬೊಕ್ಕ ಮಾತೇರನಲ್ಲ ಫಿಕ್ಸ್ ಇತ್ತನು ದಾಲ ಇರೇಗ ಒಂಜಿಲ ಅಂಚಿಂಚಿ ಇಜ್ಜಾನ್ ಇವನ್ ಹೀರೋಯಿನ್ ಎಂಕ್ಲಿಗೆ ದಾದ ಬೋಡಿತ್ತನ್ ಮನಗ ಒಂಜಿ ಪೊರ್ಲುದ ಹೀರೋಯಿನ್ ಬೋಡಿತ್ತು ನಾವೇ ಸೂರಜ್ ಎನಿ ಟೈಮ್ ಅಲ್ಲಿ ಫ್ರೇಮ್ಡ್ ಬನ್ನಗ ಪೊಣ್ಣು ಬನ್ನಗ ನಮಕೊಂಜಿ ಖುಷಿ ಆವಡು ಆತ ಎತ್ತೀನಿ ಎಂಗ್ಲ ಮಂಡೆಡೆ ಖುಷಿ ಆವಡು ಪಂಡ ಅಲ್ಲ ಎಂಟ್ರಿ ಅಂಚೆನೆ ಆಪಿನ ಅಲ್ಲಿ ಪ್ರತಿ ಸತಿಲ ಒಂಜಿ ದಾದ ಉಪದ್ರ ಮಲ್ಪೆರಂದೆ ಬರ್ಪೇನೆ ಅರ್ಥ ಅಪ್ಪಗ ಜನಕ್ಲೆ ಖುಷಿ ಆವಡ ಒಂಜಿ ಖುಷಿ ಆವಡ ಅಲ್ಲಿ ಬನ್ನಗ ಸೊ ಅಂಚಿನ ಎಂಕುಲ್ ನಾಡೊಂದಿತ್ತ ಒಂಜಿ ರಡ್ ಮೂಜಿ ಇಂದು ಇತ್ತು ಯಾನ್ ಪುದರ್ ಪನ್ಪುಜಿ ಆ್ಯಂಡ್ ಅವು ಬೈ ಚಾನ್ಸ್ ಮಿಸ್ ಆವೊಂದು ಪೋನ್ ದಾದನ ಒಂಜಿ ಕೂಡುದು ಬತ್ತಿಜಿ ಒಕ್ಕಂಬೇರ್ ಲಾಸ್ಟ್ ಆಳ್ವಾಜಡ್ ನಮಕ್ ತಿಕ್ಕಿನಿ ಚರಣ್ ಉಲ್ಲೇರ್ ಚರಣ್ ಸುವರ್ಣ ಅಂದ್ ABCD ಫ್ಯಾಷನ್ ಅಂದ್ ಆರ್ ಇಂಟ್ರೊಡ್ಯೂಸ್ ಮಲ್ತು ಕೊರ್ನಿ ಯಶಾನ್ ಬೊಕ್ಕ ಅಲ್ಲಿ ಆಳ್ವಾಜರ್ ಡೈರೆಕ್ಟ್ ಇಂಜಿನಿಯರಿಂಗ್ ಆಯ್ತು ಅಂದ್ ಫಸ್ಟ್ ಸಿನಿಮಾ ಮೂಲೆ ಬೊಕ್ಕ ಅಲ್ಲಿ ಪದವಿ ಪೂರ್ವ ಯೋಗರಾಜ್ ಭಟ್ ನೊಟ್ಟಿಗೆ ಬೊಕ್ಕ ಶಿವರಾಜ್ ಕುಮಾರ್ ನೊಟ್ಟಿಗೆ ಬರ್ಮಲ್ದ ಅಲ್ಲಿ ವೆರಿ ಲಕ್ಕಿ ಹೀರೋಯಿನ್ ಅಲ್ಲಿ ದಯಪನ್ನಾಗ ಅಲ್ಲಿಗೆ ಮಸ್ತ್ ಪ್ರಾಜೆಕ್ಟ್ಸ್ ತಿಕ್ಕೊಂಡು ಪೋಂಡು ಬೊಕ್ಕ ನಮಗ್ ದಾದ ಎನ್ನದನ ನಮಕ್ ಲೈಕ್ ತಿಕ್ಕೊಂಡು ಪೋಂಡು ಅಂಚ ಎಂಚ ತಯಾರು ಮಾಡ್ತಾರೆ ತುಳು ಬರೋಂದಿತ್ತು ನರೇಗ ಫಸ್ಟ್ ನಿಕೋಲ್ ಅಪ್ರೋಚ್ ಬರೋಂದಿತ್ತು ತುಳು ಒಂದಂತೆ ಬರೋಂದಿತ್ತು ಅಂತೆ ತುಂಡ ಅದು ಬೂರೊಂದಿತ್ತು ತುಳು ಐನಂತೆ ಜಾಯಿಂಟ್ ಮಲ್ಪೆ ಅಂಚ ಎಂಗ್ಳು ವರ್ಕ್ಶಾಪ್ ಕೊರೊಂದಿತ್ತ ಇವನ್ ಅಶೋಕ್ ಅಣ್ಣೆ ಗೀತಾ ಎಲೆಕ್ಟ್ರಿಕಲ್ ಆರ್ಲ ಬರೋದಿತ್ತ ಅರೆಗ್ಲ ವರ್ಕ್ಶಾಪ್ ಮಲ್ತೊಂದಿತ್ತ ಎಂಕುಲ್ಲ ವರ್ಕ್ಶಾಪ್ ಗೆತ್ತೊಂದೊಂದಿತ್ತ ಯಾನ್ ರಾಹುಲ್ ಪರ್ಸ್ನಲಿ ಪಾತೆರೊಂದು ಇಂಚ ಬರೋಡು ಆ್ಯಕ್ಟಿಂಗ್ ಇಂಚ ಬರೋಡು ಅಶೋಕ್ ಅಣ್ಣೆ ಯಾನ್ ರಾಹುಲ್ ಕರಿಷ್ಮಾ ಬೊಕ್ಕ ಯಶ ಚೈತ್ರ ಎಂಕುಲ್ ಪೂರ ವರ್ಕ್ಶಾಪ್ ಮಲ್ತೊಂದ ನಮ್ಮ ಸೀನ್ಸ್ದ ದಯಪಂಡ ನೆಟ್ ಪ್ರೆಷರ್ ಉಪ್ಪು ಗೊತ್ತು ದಯಪಂಡ ಡೈರೆಕ್ಷನ್ ಡಾಯ್ ಜಪ್ಪುವೆ ಐದಕ್ಕೆ ಯಾನ್ ಡೈಲಾಗ್ ಸ್ಕ್ರಿಪ್ಟ್ ಬಿರೋಡು ಯಾನ್ ಇತ್ತೆ ಫುಲ್ ಕೊರಿಯರ್ ಸೊ ಎಂಗ್ಲೈ ಪ್ರೆಷರ್ ಬರ್ಪುನು ಬಂದು ಗೊತ್ತಿತ್ತು ಬೊಕ್ಕ ಯಾನ್ ಕೇನ್ಯ ಎಂಜನ ಬನ್ನಾಗ ಈ ಸಿನಿಮಾದ ಟೈಟಲ್ ಫಸ್ಟ್ ಖಾಲಿ ಸೌಂಡ್ಸ್ ಬೊಕ್ಕ ಲೈಟ್ಸ್ ಬಂದಿತ್ತು ನಂದು ರಾಜ್ ಪನ್ಪಿನ ದಾಯಗ್ ಆ್ಯಡ್ ಮಾಡ್ತಾರೆ ಪಂಡ ರಾಜ್ ಬಿ ಶೆಟ್ಟಿ ನಿಕನ ಫ್ರೆಂಡ್ ಬಂದು ಅರ್ನಪುದರ್ನ ಆ್ಯಡ್ ಮಾಡ್ತಿನ ಅತ್ತ ನಿಕುಲು ಸಿನಿಮಾಡೊಂಜಿ ತೋಪದಾರು ರಾಜಣ್ಣನ ಸೌಂಡ್ ಪನ್ಪಿನ ಕುಡ್ಲಡು ತುಂಬು ಇತ್ತು ಪಂಡದ ಅವು ಎಂಚಿನ ಆಯ್ತಾ ಮೀನಿಂಗ್ ರಡ್ಡೆಗ್ಲ ಕನೆಕ್ಷನ್ ಇಜ್ಜಿ ಗಡ್ಲ ಕನೆಕ್ಷನ್ ಇಜ್ಜಿ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಅಂತ ಬಂದಿತ್ತು ಬಟ್ ಎಂಕ್ಲೆಗ್ ಐಡ್ದು ಇಂದು ಬೋರ್ಡ್ ಇತ್ತು ಪಂಡ ದೇವಿ ಸೌಂಡ್ಸಾ ಗೀತಾ ಸೌಂಡ್ಸಾ ಅತ್ ಹೂವ ಒಂಜಿ ಸೌಂಡ್ ಪುದರ್ ಬೋರ್ಡ್ ಇತ್ತು ಆತೆ ಎಂಕುಲ ಅಶೋಕ್ ಅಣ್ಣನ ಅಪ್ರೋಚ್ ಅನ್ನಾಗ ಎಂಕುಲ ಅಶೋಕ್ ಅಣ್ಣಡ ಪಂಡ ಗೀತಾ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ದೀಕ ಅಂತ ಅವೇನೆ ದೀಕ ಅಂತ ಎಂಕುಲ ಏನು ಕ್ಯಾರೆಕ್ಟರ್ಲಿ ದಾದ ಮಲ್ದ ಅಂತ ಪನ್ನಾಗ ಎನ್ನ ಅಮ್ಮನ ಪುದ ಪಂಡ ರಿಷಿನ ಅಮ್ಮನ ಪುದರ್ ಗೀತಾ ಅಂದ್ ಸುರುಕೆ ದೀತ ಅದೇ ಪಂಡ ಎಂಗ್ಲೆಗ್ ಒಂಜಿ ಕನೆಕ್ಷನ್ ಗೀತಾ ಸೌಂಡ್ಸ್ ಒಂದು ದಿಯರೆ ಓಕೆ ಅಂಚ ದೀತ
ಒಂದು ಜೆನ್ವಿನ್ ಯಾನ್ ಪನ್ಪುನ ಅಂದ ಗೀತಾ ಸೌಂಡ್ಸ್ ರಾಜ್ ಅತ್ತಂಡ ಗೀತಾ ರಾಜ್ ಗೀತಾ ಅಂತ ಸುರುಕೆ ಇರ್ತಾನೆ ಋಷಿನ ಪಪ್ಪನ ಅಮ್ಮನ ಪುದರ್ ರಾಜ್ ಗೀತಾ ಅರ್ನಮಗೆ ರಿಷಿ ಇದು ಸುರುಕೆ ಕ್ಯಾರೆಕ್ಟರ್ ಫಿಕ್ಸ್ ಆದಿತ್ತು ಓಕೆ ಎಂಕುಲ್ ಬೊಕ್ಕ ಪೋದು ಅಶೋಕ ನಡೆ ಅಪ್ರೋಚ್ ಆಯ್ನಿ ಎಂತು ಈರ್ಲ ಉಲ್ಲಾರು ಪೂರ ಉಂಡು ನಮ್ಮ ಗೀತನೇ ದೀಕ ಬ್ರ್ಯಾಂಡಿಂಗ್ ಆಪುಂಡು ಮಂದ ಐಕ್ ಆರು ಪಂಡೇರು ಅಶೋಕನೆ ಬರ್ಚಿ ಅವು ಒಂಜಿ ಬರ್ಚಿ ಗೀತಾ ಪುರ ಅಂಚಪುರ ಬರ್ಚಿ ಬೇತ ದಾದಾಂಡ್ಲ ದೀಲೆ ನಾ ಸ್ಟ್ರೈಟ್ ಪಂಡೇರು ಅವು ಸರಿ ಆಪುಜಿ ಗೀತಾ ದೀಪುನ ಐಡ್ದಕ್ಕ ಎಂಕುಲ್ ಎನ್ಯ ನನ್ನ ದಾದ ದೀಪುನು ಬಂದು ನನ್ನ ನಮ್ಮ ದೇವಿ ಸೌಂಡ್ಸ್ ದೀಕನ ಎನ್ಯ ಪಂಡ ಲೋಕಲ್ ಆಪುಂಡು ದೇವಿ ಸೌಂಡ್ಸ್ ಬೊಕ್ಕ ಎಂಚಿನ ದೀಕ ಬೊಕ್ಕ ನಮ್ಮ ಕೊಂಚ ಫ್ಲಾಶ್ ಆಡಿ ಎಂತೂ ಆಪ್ಷನ್ ಇತ್ತಿನ ರಾಜೆ ದಯಪಂಡ ರಾಜ್ ಮನೆನ ಪಪ್ಪನ ಬುದರ ದೀಕ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅಂಚ ಐಡ್ದು ಬೊಕ್ಕೊಂದು ಓಡೆ ಮುಟ್ಟ ಲಿಂಕ್ ಆಂಡ್ ಬಂದಾಗ ಅವೇ ರಾಜ್ ನಡೆ ಮುಟ್ಟ ಬರ್ತೇನೆ ಬೋಡುಂದೆ ದೀತೇರು ಬರ್ತೇನೆ ಬೊಕ್ಕ ಈಜಿನ ಓಲ್ಡ್ ಪಾಂಡೇಶ್ವರ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇರ್ತೇನೆ ಅಡೆಗೆ ಬರ್ತೇನೆ ಸೊ ಪೂರ ಕೋ ಇನ್ಸಿಡೆಂಟ್ ಅಂಚ ಬೊಕ್ಕ ರಾಹುಲ್ ಒಂಜಿ ರಡ್ಡು ಪುದರ್ ಸಜೆಸ್ಟ್ ಮಲ್ದಿತ್ತೆ ರಾಹುಲ್ ರಾಜಣ್ಣನ ಮಗೆ ದೀಕ ಅಂದ್ ಪಂಡ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ಗೆ ಪ್ರಸನ್ನೆರ್ಲ ಪಂಡೇರು ದಾದ ಬುರ್ಚಿ ಭೋಜಣ್ಣೆ ಪಂಡೇರು ದಾದನ ಒಂಜಿ ಅವು ಕುಲ್ಲೊಂದಿಜ್ಜ ಬಂದು ಐಡು ದುಮ್ಮು ನಮ್ಮ ಬಂದಾಗ ಗಮ್ಜಲ್ ದೀಕ ಅಂದಿತ್ತೇನೆ ಪಂಡ ಐಡು ದುಮ್ಮೆ ಎಂದು ಆ ಒಂದಿತ್ತೇನೆ ಗಮ್ಜಲ್ ಬೊಕ್ಕ ಬತ್ತೀನಿ ಗಮ್ಜಲಿ ದೀಕ ಅಂದ್ ಗಮ್ಜಲಿ ದೀಕ ಎಂಕೊಂಜಿ ಆಸೆ ಇತ್ತಂತ ಅದನ್ನ ಬಂದ ನಮ್ಮ ಸಿನಿಮಾ ಖಾಲಿ ತುಳುಟ್ ಅತ್ತಂದೆ ಒಂದು ತೆಲುಗುಡು ತಮಿಳ್ಡು ಐಟೆನೆಟ್ ಡಬ್ಬ ಅವಡೊಂದು ಬಂದು ಭಾರಿ ಆಸೆ ಇತ್ತು ನಮ್ಮ ತುಳುತ ಸಿನಿಮಾ ಅಪ್ಪಾಗ ತುಳುದುವೇ ಪುದರ್ ಉಪ್ಪೋಡು ಒಂದು ಆಸೆ ಪುದರ್ ಚೇಂಜ್ ಆದ ಡಬ್ಬ ಇರ ಬಲ್ಲಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅಂದ್ ಅಂಚದೀತೀನಿ ಎನ್ನ ಇಂಟೆನ್ಷನ್ ಪ್ಯೂರ್ಲಿ ಅವು ಇತ್ತು ಇಂಗ್ಲಿಷ್ ವರ್ಡ್ ಸೇಮ್ ತೆಲುಗುಡು ದೀದಾಡ ರಾಜ್ ಸೌಂಡ್ಸ್ಲು ಲೈಟ್ಲು ಅಂಚ ಆಪುಂಡು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಕನ್ನಡ ಬತ್ತನೆಲ್ಲ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸೊ ಅಪ್ಪಗ ದಾದ ಆಪುಂಡು ಅವು ನಮ್ಮನೆ ತುಳುತ ಸಿನಿಮಾ ಅಂದ ಆಪುಂಡು ನಮ್ಮ ತುಳುನಾಡದ ಒಂದು ಹಿಟ್ ಸಿನಿಮಾನೇ ಪಿದೈಪೋದು ಡಬ್ಬ ಆತದ ಸೊ ಅವು ಎಂಕ್ಲೆಗೆ ಭಾರಿ ದಾದ ಬೋಡಿತ್ತು ನಾವೇನು ಕನ್ವಿನ್ಸ್ ಮಲ್ತೆ ನಮ್ಮ ಟೀಮ್ ದಾಖಲೆಗೆ ಮಾತಾರಲ್ಲ ಓಕೆ ಬಂಡೇರು ಬೊಕ್ಕ ಪ್ರಸಂದೇರೆಗ್ಲ ಪಂಡೆ ಇಂಚ ವಿಷಯ ಪ್ರಸಂದೇರ ದಾದ ಮಲ್ಪುನು ಬೊಕ್ಕ ಆರ್ಲ ಓಕೆ ಬಂಡೇರು ಅವು ಅಂಚ ಮಲ್ಪುನು ನಾಡ ಅಂದ ಇಜಿನ ದಾದಲ್ಲ ತುಳುತ ಪುದಾರೆ ಬೋರ್ಡ್ ಅದೇ ಕ್ಯಾಚಿ ಅಂಚ ಇದೇನು ಈ ಸಿನಿಮಾ ತೂದು ಪಿದೈ ಬಂದಾಗ ಇರ್ನ ಅಮ್ಮ ಒಂಜಿ ಏನೋಡ ಪಾತೆರ ಪಂಡೇರು ಪಣ್ಣ ಏನು ಆಂಟಿ ಎಂಚೊಂಡು ಪಿಕ್ಚರ್ ಅಂತ ಯಾರು ಪಂಡೇರು ಈ ಪಿಕ್ಚರ್ಡು ಆಯ್ನ ನಿಜ ಜೀವನದ ಆಚಿನ ಮಂದೆ ಕೆಲವು ಒಂಜಿ ಬಂದು ಅಂದ ಇರ್ನ ರಿಯಲ್ ಸ್ಟೋರಿ ಈ ಸಿನಿಮಾದ ಕತೆ ಆ್ಯಡ್ ಮಂದಾರ ಜೀವನಡ್ ಝೀರೋ ಟು ಹೀರೋ ಒಂದು ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಉಂಡು ಮಾತೆರ್ಲ ಬರ್ಪಿನಿ ಒಂಜಿ ಎಲ್ಲಿಯಡೆ ಕಷ್ಟಡೆ ಬರ್ಪಿನಿ ಅರ್ಥಾಂಡೆ ಸೊ ನೆಟ್ ದಾದಾಪನ್ ಬಂದಾಗ ಒರಿಯೇ ಹೀರೋ ಆದಿತ್ತಿನ ಲೂಸರ್ ಆದುಪ್ಪೆ ಓಲ್ ನೆರಡೆ ತಿನ್ನೋದು ಅಂಚೆ ಅಂಚ ಸೊ ಅವು ಯೂಶ್ವಲಿ ಮಾತೆರ್ಲ ಸೂರಜ್ ಇರ್ನಮ್ಮ ತೂಂಡಲ ಇದು ಇರ್ನಮ್ಮ ಇರೇನ್ ತೂಂಡಲ ಇರೆಗ್ ಈರಿನಿ ಸಕ್ಸಸ್ ಆತಾರ ಎಡ್ಡೆ ಒಂಜಿ ಕ್ಯಾಮರಾದ ಎದುರುಲ್ಲಾರ ಒಂಜಿ ಕಾರ್ ಗೆತ್ತಾರ ಒಂಜಿ ಎಡ್ಡೆ ಲೈಫ್ ಲೀಡ್ ಮಲ್ ಇರ್ ಓಲಿತ್ತಾರ ಎಂಕಲ ಗೊತ್ತು ಇರ್ನಮ್ಮ ತೂಂಡ ಇರೆಗ್ ಪನ್ಪೇರು ಮಾತೆರ್ನ ಲೈಫ್ ಉಂಡು ದಾಲ ಸ್ಪೆಷಲ್ ಇಜ್ಜಿ ಸೂರಜ್ ಅಮ್ಮ ನಕುಲು ಏಪಲ್ಲ ದಾದ ಗೊತ್ತುಂಡೆ ಇಡೀ ಪಿಕ್ಚರ್ ಇರೆ ಎಡ್ಡೆ ಮಲ್ತು ಕೊರ್ನಲ್ಲ ನಮ್ಮ ಮತ್ತೆ ಇಲ್ಲ ಹೆಂಚಿನವೇ ಆ ಪದ್ಯ ಒಂಜಿ ಲಾಸ್ಟ್ಗೆ ಪಾಡ್ದೆ ಅವೇನೊಂಜಿ ನಡುಕು ಪಾಡ್ನತ ಆರೆ ಎಂಡ ಪಂಡೆ ಯಾ ಪಂಡೆ ಇರ್ ಲಗಡಿದೆ ಪುನಃ ಸ್ಕೀಮ್ ಯಾನೋಲ್ಲ ಪಿಕ್ಚರ್ನ ಪದ್ಯನೋಲ್ಲ ನಡುಟು ಕಂತದ್ದು ಮಿನಿ ಪಾಡ್ದನ ಪಿಕ್ಚರ್ ಫ್ಲಾಪ್ ಆತು ಪಂಡ್ಯಾನ್ ತರ್ನ ಎದುರು ಪಂಡ್ಯಾನ್ ಇಂಚನೆ ಪಂಡ್ಯಾರ್ ಆಡಲ್ಲ ಒಂಜಿ ಆ ಪದ್ಯ ಪುರ ನಿಗುಲು ಆತ ಖರ್ಚು ಮಲ್ತದ ಒಂಜಿ ಓಲಣ್ಣ ನಡುಟು ಒಂದು ಜಿಂಜ ಹೊಡಿತ್ತೋಡು ಅಮ್ಮನಕ್ಲೆ ಏಪಲ್ ಇತ್ತಿನ ನೀರೇ ಗೊತ್ತು ಅಂಚ ಸೊ ಅವು ಕ್ಯೂಟ್ ಅವು ಮಸ್ತ್ ಅಕಲ್ ಪನ್ಪಿನ ರೀತಿ ಪುರ ತೂನ ಸೊ ಖುಷಿ ಆಗ ಈ ಸಿನಿಮಾ ಒಂಜಿ ಕೇನು ಬಂದ ಈ ಸಿನಿಮಾ ನಿಜ ತಿರ್ಪಂಡರಿ ಕತೆ ಮಸ್ತ್ ದುಮ್ಮೆ ಮಂತಿತ್ತಾರೆ ನೀನು ಸಿನಿಮಾ ಇತ್ತೇನೆ ಸ್ಟಾರ್ಟ್ ಮನ್ಪೋಡು ಒಂದು ಪನ್ಪಿನ ಗಿರ್ಗಿಟ್ಟದ ಸಕ್ಸಸ್ ಒಂಜಿ ಕಾರಣನ ಈ ಗಿರ್ಗಿಟ ಆನಾಗನೆ ಐದು ದುಂಬೆ ಎಂಕ್ಲೆಗೆ ಭಾರಿ ಆಸೆ ಇರ್ತೇನೆ ಎಂಕಲ ಒಂಜಿ ಇಂಡಿವಿಜುವಲಿ ದಾದಾಳ ಮಲ್ಪೋಡು ಒಂದು ಭಾರಿ ಆಸೆ ಇರ್ತೇನೆ ಎಂಕ್ ಒಂಜಿ ಲೆಕ್ಕ ಇಡು ತೂನಾಗ ಎಂಕ್ ರೂಪೇಶ್ ಆನ್ಮಗೆ ಎಂದು ತೋಜುವೆ ದಾಯ ಪನ್ನಾಗ ದಾಯಗನ್ ಪನ್ನಾಗ ರೂಪೇಶ್ ಒರಿಯೆ ಒನ್ ಮ್ಯಾನ್ ಶೋ ಎಂಕುಲ್ ಈತ್ ಫ್ರೆಂಡ್ಸ್ ಒಟ್ಟಿಗಿಲ್ಲ ಪೂರ ಉಲ್ಲ ಎಂಕುಲ್ ಒಂದು ಮೊಟ್ಟೆ ಕತೆ ಎಂಕುಲ್ ಆ್ಯಸ್ ಅ ಟೀಮ್ ವರ್ಕ್ ಮಲ್ದಿನಿ ಏನಲ್ಲ ರೂಪೇಶನ್ನ ಕಂಪೇರ್ ಮಲ್ತ ರೂಪೇಶ್ ಒರಿಯೆ ಎಂಚಿನಲ್ಲ ಮಲ್ಪೆ ಎಂಕ್ ಒರಿಯಾಗ ದಾಲ ಮಲ್ಪೆರಲ್ಲ ಅಪ್ಪುಜ್ ಅರ್ಥಾಂಡೆ ಸೊ ರೂಪೇಶ್ನ ಸ್ಟ್ರೆಂತ್ ಅವು ಎಂಚಿನಾಡಲ್ಲ ಒಂಜಿ ದುಮ್ ಪೋಪೇರು ಬೊಕ್ಕ ರೂಪೇಶ್ ನೊಟ್ಟಿಗೆ ಜನ ಸೇರುವೇರು ಅವು ಆ ಕೆಪಾಸಿಟಿ ಉಂಡು ದಯಪಂಡ ಎಂಕ್ಲೆಗ್ ರಿಲೇಷನ್ ಉಂಡು ಎಂಕುಲ್ ಫ್ರೆಂಡ್ಸ್ ಉಲ್ಲ ಎಂಕುಲ್ ಪಾರ್ಟ್ನರ್ಸ್ ಉಲ್ಲ ಎಂಕಲ್ನ ಒಂಜಿ ಆತ ಜನ ಉಲ್ಲ ರೂಪೇಶ್ನ ಅಂಚಿನ ರಿಲೇಷನ್ ಇಜ್ಜಿ ರೂಪೇಶ್ನ ಒಂಜಿ ಬೇತೆ ಟೈಪ್ ದ ರಿಲೇಷನ್ ಜನಕುಲ್ನೊಟ್ಟಿಗೆ ಇತ್ತೆಲ್ಲ ರೂಪೇಶನ್ ಜನಕುಲ್ ಮಸ್ತ್ ಇಷ್ಟ ಮಲ್ಪೇರು ದಯಪಂಡ ಪೂರ ಬರ್ಪೇರು ಬೊಕ್ಕ ಜನಕ್ಲೇನ ಅಂಚ ದಿವೊಂಡ್ರೆ ಗೊತ್ತುಂಡು ಏಪಲ್ಲ ಸ್ಮೈಲಿಂಗ್ ಫೇಸ್ ಬೊಕ್ಕ ಅವು ಒಂಜಿ ಮಾತಾರಿನೊಟ್ಟಿಗೆಲ್ಲ ಒಂಜಿ ಒಟ್ಟಿಗೆ ಅದು ಉಪ್ಪುನ ಅವು ಪೂರ ಮಸ್ತ್ ಇಷ್ಟ ಆಪುಂಡು ಜನಕ್ಲೆ ಸೊ ಎಂಕ್ ಖುಷಿ ಆಪಿನ ರೂಪೇಶ್ ತೂನಗ ರೂಪೇಶ್ ಅಂಚ ಮಲ್ಪುನಗ ನಮ್ಮ ಆ್ಯಸ್ ಅ ಟೀಮ್ ಇತ್ತು ದಾಲ ಮಲ್ತಿಜ್ಜಿನ ನೆಕ್ ಬ್ಲೇಮ್ ಮಲ್ಪೆರೆ ನಮ್ಮ ಅನ್ಲಕ್ಕಿ ಪೂರ ಪನ್ಪತೆ ದೇವೇರ್ನ ಅನುಗ್ರಹ ಇಜ್ಜಿ ಎಂಕ್ಲೆಗೆ ದಾಲ ತಿಕ್ಕುಜಿ ಎಂಕ್ಲೆಗೆ ಅವು ನಾಚಿಗೆ ಆಪುನ್ ಪಂಡ್ರೆ ನಮ್ಮ ಎದುರು ಪೋದ್ ಮಲ್ಪೋಡತೆ ದಾದಾಂಡ್ಲ ಒಂದು ಮೊಟ್ಟೆ ಅಂದ್ ಅವು ಮಲ್ಪೋಡತೆ ಸೊ ಎಂಕುಲ್ ಭಾರಿ ಲೇಟ್ ಆದ ಮಲ್ಪುನು ಮಲ್ತ ಅಂದ್ ಬಂದು ಎಂಕ್ಲೆಗೆ ಒಂಜಿ ಆಪುನು ಒಂದು ವಿನಃ ಒಂಜಿ ಗಿರ್ಗಿಟ್ ಹಿಟ್ ಆಯ್ನ ಟೈಮ್ ಉಂಟು ನಿಕ್ಲೆಗೆ ಒಂಜಿ ಕಾನ್ಫಿಡೆನ್ಸ್ ಜಾಸ್ತಿ ಅಂಡ ಲೈಕ್ ಎಂಕುಲ್ಲ ಮಂತ್ರನೆ
ಎಡ್ಡೆ ಕಂಟೆಂಟ್ ಇತ್ತಂದ ತುಳುಟ್ಟು ಗೆಂದೋಲಿ ಬಂತು ನಂಚಿನ ಎಡ್ಡೆ ಕಾಮಿಡಿ ಇತ್ತು ಗೆಂದೋಲಿ ಬಂದು ಎಡ್ಡೆ ಸ್ಟೋರಿ ಮಲ್ತು ನೀರು ಗೆಂದು ಜಾರು ನಾನು ಓಪನ್ ಒಟ್ಟಿಗೆ ಓಪನ್ ಪನ್ಪೇನ್ ತುಳುಟು ಹೆಂಗೆ ದಾಲ ಬೇಜಾರಿಜ್ಜಿ ಜನಕಲೆಗೆ ಕಾಮಿಡಿ ಕೊರಂಡ ಮಾತ್ರ ಐತೊಟ್ಟಿಗೆ ಎಡ್ಡೆ ಸ್ಟೋರಿ ಕೊರಲೆ ಖಾಲಿ ಕಾಮಿಡಿ ಕೊರಂಡಲ್ಲ ಇರೇಗ ಇಷ್ಟ ಆಪುಜಿ ಎಡ್ಡೆ ಸ್ಟೋರಿ ಕೊರಂಡವು ಇರೇಗ ಅಡಿಪೊಲಿ ತೆಲ್ಪವಳು ಜನಕ್ಕೆ ಅಪ್ಪಗ ಮಾತ್ರ ಈ ಸ್ಟೋರಿ ದೆತ್ತೊಂದು ಇಜಿನ ದೆತ್ತೊಂಜಿ ಪಂಗನೆ ದಯಮಾಡ ಎನ್ನನೇ ಕಾಸಿತ್ತಂಡ ಎನ್ನ ಒಲ್ಲ ಅಜ್ಜೇರ್ ಮಲ್ದು ಇದಿತ್ತಂದಾಂಡ ಯಾನೊಂಜಿ 5 ಲಕ್ಷ ಪಾರ್ದು ಇಂಚ ಟ್ರೈ ಮಲ್ಪ ಯಾನ್ ಏರ್ನನ ಪ್ರೊಡ್ಯೂಸರ್ನ ಕಾಸುಡು ಯಾನ್ ಮಲ್ಪುನಾಗ ಎಂಕ್ ಮೇನ್ ಇಂಟೆನ್ಷನ್ ಅಂದ್ ಯಾನ್ ದೆತ್ತು ಕುರುಡತೆ ಕಾಸು ಯಾನ್ ಎಕ್ಸ್ಪೆರಿಮೆಂಟ್ ಎಂಕ್ ಒಂಜಿ ತುಳುಕು ತಿರ್ಗಾವಡು ಎಂಕ್ ಮಿತ್ತರು ಜಪಡಾವಡು ಬಂಡನ ಆಪುಜಿ ಯಾನ್ ರಿಸ್ಕ್ ಮಲ್ಪುನು ಸೊ ಅವೇ ಎನ್ನನೇ ಕಾಸು ಅತ್ತ ಎಂಕಲ್ಲನೇ ಕಾಸು ದಾದಾಂಡ್ಲ ಇತ್ತನ ನೆಟ್ ಒಂಜಿ ನಮ್ಮ ಆರ್ಟಿಸ್ಟನ್ನು ಯೂಸ್ ಮಲ್ತದೆ ಪೂರ ಏರುಳ್ಳಿ ಇರುತ್ತೆ ಕಾಮಿಡಿಗೆ ಎಂದ ಸೆಟ್ ಆತೇನೆ ದಾಯ್ ನವೀನ್ ಮಾಮ ಶೋಕ್ ಮಲ್ದಿದ್ದಾರೆ ರೋಲ್ ಎಡ್ಡೆ ತೂತೇರು ಅರೆಗೆ ಸೀರಿಯಸ್ ಕ್ಯಾರೆಕ್ಟರ್ ಕೊರುಂಡ ತುಳುಟು ಬಹುಶಃ ಆರ್ನಾಥ್ ಬುಲಿಪವನಾಥ್ ಕೆಪಾಸಿಟಿ ಕೂಡ ಒಂದು ಆಕ್ಟರ್ ಇದ್ದೆ ಪರ್ಟಿಕ್ಯುಲರ್ ಸುಮಾರು ಜನ ಇಂಟರ್ವ್ಯೂ ಪಬ್ಲಿಕ್ ರಿಯಾಕ್ಷನ್ ದೇಪನಾಗನೆ ಪಂಡೇರು ನವೀನ್ ಪಾಟೀಲ್ ಒಂಜಿ ಭಾರಿ ಎಡ್ಡೆ ಯೂಸ್ ಮಂದಿರು ಮಾರ ಮಸ್ತ್ ಸಮಯ ಇರ್ದು ಕಾರಣ ಒಕ್ಕೊಂಜಿ ಕ್ಯಾರೆಕ್ಟರ್ ಲಂಚ ನಂಗೆ ಖುಷಿ ಆಯ್ನಿ ಬಂದಾಗ ಅಮ್ಮೆ ಮಗೆ ಒಂಜಿ ಅರದು ಬತ್ತನ ಸೀನ್ ಉಂಡತೆ ಎನ್ನ ಕನ್ನಡ ಹಿಂಗೆ 2 ಸಲ ತೂನಗಲ ಬುಲಿಪೇರು ಬತ್ತನ ಅಣ್ಣ ಆ ಎಮೋಷನಲ್ದ ಒಂಜಿ ಪನೊಲಿ ಎಂಚೆತ್ತನ ಶೂಟಿಂಗ್ ನಿಂಕಲ್ನ ಟೈಮ್ ಬಂದು ಎಂಕ ಅವು ಎಂಚ ಆತನಂದೆ ಗೊತ್ತುಜಿ ಒಂಜಿ ದಿನ ಒಟ್ಟಿಗೆ ಓವರ್ ಆಲ್ ದೇಯ್ದಾರೆ ದಾಲೆಜ್ಜಿ ಒಂಜಿ ಹೊರನೆ ದೇಯ್ದಿನಿ ನಾನು ಆತೆ ಅವು ಒಂಜಿ ಆದು ಪೋತುಂಡು ಬಟ್ ಎಂಕ್ಲೆಗೆ ದಾದ ಬೋಡಿತ್ತನ ಶಾರ್ಟ್ಸ್ ಅವು ಪೂರ ಕರೆಕ್ಟ್ ತೆಗೆದಿನ ಲೇಪಂಡ್ ಎಂಕ್ಲೆಗೆ ಓವರ್ ಆಲ್ ಫೀಲ್ ಗೊತ್ತುಂಡು ಅವು ಎಂಡ್ಗೆ ಇಂಚೆನೆ ಬರ್ಪುನು ಗೊತ್ತುಂಡು ಸೊ ಅಪ್ಪಗ ನಮಗ್ ದಾದ ಮಲ್ಪುನು ರಾಹುಲ್ಗಳ ಗೊತ್ತುಂಡು ಅವಳು ಸುಹಾನ್ಗಳ ಗೊತ್ತುಂಡು ಇಂಚೆ ಬರೋಂದುಂಡು ಮನ್ ಸೊ ಎಂಕ್ಲೆಗೆ ದಾಲ ಅಲ್ಪ ಸ್ಪೆಷಲ್ ಇಂದಲ್ಲ ಫೀಲ್ ಆಯ್ಜಿ ಎಂಕೊಲ್ಲ ಮನಸ್ಸು ಆದಿತ್ತನ ಕರೆಕ್ಟ್ ಬತ್ತದುಪ್ಪದ ಯಾನ್ ಎನ್ನದಿಲ್ಲ ಕಡೆ ಬರ್ಪುನು ಯಾನು ಉಂಡದೆ ಏತ್ ಬಂದಾಗ ಅಪ್ಪಗನೆ ಆ ಫೂಟೇಜ್ ಪತಂಪೋದು ಇಲ್ಲಾಡಿ ಕಟ್ ಎಡಿಟ್ ಮಲ್ತದೆ ಶೂಟಿಂಗ್ ಸ್ಪಾಟ್ ದಲ್ಲ ಲೈವ್ ಎಡಿಟರ್ ಎಡಿಟರ್ ಅಂದ ತೂಂದಿತ್ತ ಆನಿದ ದಿನಟ ಲೈವ್ ಒಂದು ಇಜ್ಜಾಂಡ್ ದಾದ ಇಜ್ಜಾಂಡ್ ಮಾನಿಟರ್ ಪೂರ ಇತ್ತಂಡು ಎಡಿಟರ್ ಆನಿ ಬೈದಿಜೆ ದಾದನ ಒಂದು ಅಂಚಿಜ್ಜ ಆನ್ಲೈನ್ ಎಡಿಟರ್ ಬತ್ತಿಜ್ಜ ನಾನಿ ದಾದನ ಹಿಂಗೆ ನೆನಪಿಜ್ಜೆ ಕರೆಕ್ಟ್ ಬಟ್ ಎಂಕ್ ಆ ಫೀಲ್ ದೊಟ್ಟಿಗೆ ಮ್ಯೂಸಿಕ್ ದೊಟ್ಟಿಗೆ ಎಂಚ ತೋಜುನು ಹೆಂಗೆ ಬೋಡಿತ್ತು ಯಾನ್ ಅಪ್ಪಂಗನೆ ಶೂಟ್ ಬ್ರೇಕ್ ಪೂರ ಆದಾಯ ಬಕ್ಕ ಯಾನೊಂದು 2 ದಿನ ಇಲ್ಲಡಿತದ ಅವೇನೇ ಕಟ್ ಮಲ್ತದೆ ಯಾನ್ ಮ್ಯೂಸಿಕ್ ಪೂರ ಪಾಡ್ದು ಫುಲ್ದು ತುಯ್ಯ ಎಂಚ ಬರೋದು ಹೆಂಗೆ ಅಪ್ಪಗನೆ ಖುಷಿ ಅಂತ ಪಾಸ್ ಪಂಡ ಸೀನ್ ದಾದ ಬೋಡಿತ್ತು ನಾವು ಬರ್ತದೆ ಅಂಚ ಈತ ಶೂಟಿಂಗ್ ಪೋಪಿನ ದುಮ್ಮು ಉಂಡದೆ ಒಂಜಿ ಸ್ಕ್ರಿಪ್ಟ್ ಲಾಕ್ ಬಂದ್ಪುನ ಒಂಜಿ ಸಿಸ್ಟಮ್ ಉಂಡು ಪಣ್ಣ ಇಟೇಗೆ ಕತೆ ಹೊರ ಲಾಕ್ ಆಯ್ನ ನೆಟ್ಟು ದಾದ ಬದಲಾವಣೆ ಬಟ್ ಕೆಲವೊಂಜಿ ಸಿನಿಮಾ ಮೂಲು ಲಾಕ್ ಆಂಡಲ್ಲ ಶೂಟಿಂಗ್ ಸ್ಪಾಟ್ ಪೋನಂಗ ದಾದನ ಒಂದು ಚೇಂಜಸ್ ಆಪಿನಿ ಅವಳು ಡೈರೆಕ್ಟರ್ ಲಕ್ಕ 4 ಜನ ಬಾತಿರ್ ಅವು ಬಿಡ್ಚಾವೆ ಇನ್ನೊಂದು ಇಂಚ ಮನ್ಪು ಒಂದು ಬಿಡ್ಚಾವ ಅಂಚ ನಿಕಲೆಂಡದಲ್ಲ ಆತನ ಶೂಟಿಂಗ್ ಸ್ಪಾಟ್ ಆಕ್ಚುಲಿ ಅವು ಸ್ಕ್ರಿಪ್ಟ್ ಲಾಕ್ ಉಂಡತೆ ಅವು ದುಂಬೆ ನಮ್ಮ ಆತಂಡು ಸೊ ನಮಗೆ ದಾಲ ಚೇಂಜಸ್ ಮಲ್ಪೆ ರಿಜ್ಜಿನ್ ಬಂದು ಎಂಕ್ಲೆಗೆ ಮಾತಾರೆಗಳ ಗೊತ್ತಿತ್ತು ಸೊ ಇವನ್ ಆ್ಯಕ್ಟರ್ಸ್ ನಕ್ಲೆಗೆ ಎಂಕ್ಲು ಕನ್ವಿನ್ಸ್ ಮಲ್ದವು ಆ್ಯಕ್ಟರ್ ನಕ್ಲೆಗ್ಲ ದಾಲ ಡೌಟ್ ಇಜ್ಜಂದ ಪಣ ನಮ್ಮ ಎಕ್ಸ್ಪ್ಲೈನ್ ಮಲ್ಪನಾಗ ಅಕ್ಲೆಗ್ಲ ಜೀರ್ಣ ಒಂದಿತ್ತು ನಾವು ಅದು ಕರೆಕ್ಟ್ ಉಂಡು ಒಂದು ಬಂದು ಆಯ್ತು ನನ್ನ ನಡುಟು ಕೆಲವು ಪಂಚಸ್ ಹಾಕೊಂಡಿತ್ತೇರು ಅವು ಎಂಕುಲು ಎಡ್ಡೆ ಇತ್ತಿನಿಂದಾಣ ಎಂಕುಲು ದೀವ ಒಂದಿತ್ತ ಇಜಿನಿಂದಾಣ ಅವು ಅಲ್ಪ ಬೊಚ್ಚಿಂದ ಒಂದಿತ್ತು ಸೊ ಅಕಲ ಪನಿಯರ ಪಾನೊಂದಿತ್ತ ನಮ್ಮ ದಯಪ ನಾವು ಒಂಜಿ ಫ್ಲೋಟ್ ಕೆಲವು ಬರ್ಪುಂಡವು ಇಂಜಿನ್ ಸೊ ಬಕ್ಕ ನಮಗೆ ಎಡಿಟ್ ನಮ್ಮ ರಡ್ ಕ್ಯಾಮ್ರಾ ಪಾಡ್ದಿತ್ತಿನ ಹಿಡ್ದಾತ ಎಡಿಟಿಂಗ್ ಎಂಕ್ಲಿ ಮಸ್ತ್ ಈಸಿ ಇತ್ತು ಒಂಜಿ ಟೈಮ್ ಎಲ್ಲಿ ಮಲ್ಪೇರೆ ಅವು ಪೂರ ಮಸ್ತ್ ಈಸಿ ಇತ್ತು ದೀತನತೆ ಸೊ ಅಂಚ ಅದು ಅವು ಎಂಗ್ಲಿಗೆ ಈಸಿ ಇತ್ತು ಸೊ ಸ್ಕ್ರಿಪ್ಟ್ ಲಾಕ್ ಆದ ಬೊಕ್ಕ ಅಕ್ಲು ಕನ್ವಿನ್ಸೆ ಆರ್ಟಿಸ್ಟ್ ನಕ್ಲೆ ಪೂರ ಖುಷಿ ಇತ್ತು ನಮ್ಮ ಸೆಟ್ಟೆಡ್ ಆತ ಪೊರ್ಲು ತೂವಂದಿತ್ತ ಅಕ್ಲೇನು ಅಕ್ಲಿಗೆ ಬೋಡ್ತಿನ ಫೆಸಿಲಿಟಿ ಪೂರ ಕೊರೊಂದಿತ್ತ ಕೇನಿನೇನು ಪೂರ ಕೊರೊಂದಿತ್ತ ಪ್ಲಸ್ ಅಕ್ಲಿಗೆ ನಮ್ಮ ಸ್ಕ್ರಿಪ್ಟ್ ಪನ್ನಗಲ ಆತ ಶೋ ಕೂಡ ನಮ್ಮ ಎಕ್ಸ್ಪ್ಲೈನ್ ಮಲ್ತೊಂದಿತ್ತ ಅಕ್ಲು ಅವೇ ಇರ್ ಪನ್ಪೇರತ್ತೆ ಮನಸ್ಸಿಗೆ ಪೂರ ಖುಷಿ ಆಯ್ಬೇಕ ಇರೆ ಅವ್ಲು ಉಪ್ಪುವಾರ ಇರೆಗೆ ದಾಲ ಸಾಸು ಪಾತ್ರ ಜರಂಚ ಸೊ ಅವು ಎಂಕುಲು ಮಲ್ತೊಂದಿತ್ತು ರಾಜ್ ಸೌಂಡ್ಸ್ದ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಎಂಚ ಶೂಟಿಂಗ್ದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನೋಡು ಐತೆ ಅರವಿಂದ್ ಬೋಲಾರ್ ಪನ್ಪೇರು ಎಂಟರ್ಟೈನ್ಮೆಂಟ್ ಎಂಗ್ಲ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಬರ್ಸಾಡ್ದ ಹತ್ರ 20 ಲಕ್ಷ ಟಪಕ ಪೋತು ಎಂಕ್ಲ ಈ ಆರ್ಟಿಸ್ಟ್ ನಕ್ಲಿ ನೀರೇ ಪೂರಾ ಸೀನ್ಗೆ ಬ್ರೋ ಪೂರಾ ಸೀನ್ಗೆ ಲಿಟ್ರಲಿ ಕಾಂಡೆ ಲಕ್ನಗ ನೀರಿಗೆ ಮುಗಲ್ ಬರ್ಸ ಬರುವ ಇಜ್ಜ ಭೋಜನ್ಯ ಬತು ಕಾಪುನು ಅರವಿಂದನ್ನೇ ಬತು ಕಾಪುನು